ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯಲ್ಲರಂದೆನ್ವೆ. ಸೊ ನಮಲ ಸೌಖ್ಯಲ್ಲ ಗೈಸ್. ಆ್ಯಂಡ್ ಇನಿ ಥರ್ಡ್ ಡೇ ನಮ್ಮ ಟ್ರಿಪ್ಪು ಶುರುವಾಂಡ್ ಅದೇ ಎನ್ನ ಮೈಕ್ ತೋಜೊಂದಿಜ್ಜಿ ಮೈಕ್ ನಮ್ಮ ಇತ್ತೆ ದೂರ ಪಿದಾಡಿ ಪಂಡ ಬಿಕಾಸ್ ಯಾನ್ ಮೈಕ್ ದಿತ್ ಪಾತೆರೊಂದು ಜಿದಾಯ ಪಂಡ ಕೋಡೆ ಯಾನ್ ಮೈಕ್ ದಿತ್ ಪಾತೆರ್ದಿನೆಟ್ ಐದು ಬರ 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 ಕೆಲವೊಂದು ಮೇ ಬಿ ಚಾರ್ಜ್ ಇಜ್ಜಂಡ ಅದು ಪೊಡು ಅಂಚ ಅದು ಇತ್ತ ಮೈಕ್ ಒಂಜಿ ಇತ್ತೊಂಜಿ ಲೈಟ್ ತಿಂದುಂಡತಿ. ಸೊ ಲೈಟ್ ತಿಂದ ಮಿನಿ ಪಿದಾಡೋಡು. ಸೊ ತಿಂಡ್ರೆಗೋಸ್ಕರ ಏನು ದೂರ ಬೈದೆನ್ ತೋಷ್ಪವೆ ತುಲೆ ಬತ್ತೀನಿ ಇಡೇ ಗೈಸ್ ವೆಜಿನೇಷನ್ಗೆ ನಮ್ಮ ಕುತ್ತಾರದಲ್ಪನೆ ಚೂರು ತಿರ್ತಿ ಬತ್ತೆ ಒಂದು ಸ್ವಲ್ಪ ಪಂಡಿತ ಹೌಸಾ ರಾಜರಾಜೇಶ್ವರಿ ಭಂಜನ ಮಂದಿರದಲ್ಪ ಅಪೋಸಿಟ್ ಚೂರು ದುಂಬತ್ತು ಅಪೋಸಿಟ್ ವೆಜಿನೇಷನ್ಗೆ ಬತ್ತೈತೆ ನಮ್ಮ ಲೈಟ್ ಒಂಜಿ ತಿಂದು ಪೋಯ್ ಬಂದೆ ಮೇರೆ ಬಡಾಪುಣಿಗೆ ಮೇರೆ ಮತ್ತೆ ಕತ್ತಲರ್ಪು ದೈ ವಡ ಬೊಕ್ಕ ಮಸಾಲ ದೋಸಾ ಮೇರೆಂತುಲಿ ಒತ್ತುನು ಮೊಬೈಲೇ ಒತ್ತುನು. ಸೊ ಒಂದೆಂಕು ಆಮೇಲೆ ತರೆಗು ಟೇಸ್ಟ್ ಮಾಡ್ತಾರೆ. ಜಸ್ಟ್ ವಡ ಬಂದಿಲ್ಲ, ಜಸ್ಟ್ ಟೇಸ್ಟ್ ಮಾಡ್ತೀವಿ. ಟೇಸ್ಟ್ ಮಾಡಿಲ್ಲ ಎಡಿದ ಅರೆಗಾವು ಪಂಚ ಅರೆಗಿಂಚ ಪ್ರಸ್ತಾಪಿಸಿ ಲೆಮನ್ ಟೀ ఒక ಚಾ ಲೆಮನ್ ಟೀ ಖಾಲಿ ದೈ ವಡ ಸ್ಟ್ಯಾಂಡ್ ಉಂಡು ಅಂಡ್ ಗೈಸ್ ನಮ್ಮ ಇತ್ತ ಯಾನು ಇನಿ ಕುರ್ತಾ ಬಾರ್ದವೆ ಇನಿ ಒಂಚೂರು ಟ್ರೆಡಿಷನಲ್ ಉಪ್ಪುಗಂತ ಕುರ್ತಾ ಬಾರ್ವಿ ಇನಿ ನಮ್ಮನ ಪಯಣ ದೂರ ಪಂಡ ಈ ಸೈಡ್ ಪೋಕ ಕೋಡೆ ಅಂಚಿ ಫುಲ್ ತಿರ್ಗದಾಂಡತೆ ಅಂಚಿ ಸೈಡ್. ಸೊ ಈ ಸೈಡ್ ಪೋಕ ಬಂದು ಈ ಸೈಡ್ ದೂರ ಪಂಡ ತಲಪಾಡಿ ಸೈಡ್ ಪಿದರ್ದೈತೆ ತಲಪಾಡಿ ಪಿದರ್ದ ಓಡೆಂದು ಗೊತ್ತಜ್ಜಿ ತಲಪಾಡಿ ಮುಟ್ಟೈತೆ ಪೋಪುನು ಐಡ್ದೊಕ್ಕ ಟೋಲ್ ಗೇಟ್ ದಾಟುನ ಹತ್ತು ಟೋಲ್ ಗೇಟ್ ದುಲ ಪೋಪುನ ಅಂದು ಬೊಕ್ಕದು ಪಂಪ ಓಕೆನಾ. ಅದ್ ಅಂಚಿರ್ದೆ ಟರ್ನ್ ಹಾಕದು ಬರ್ಪುನ ಅಂದ್ರೆ ಪಂಡ ಒಕ್ಕಡ ಎಡೆ ಪೋಪೆ ಇಡೆ ಪೋಪೆ ಬಂದು ಪಂಡದ ಬೊಕ ನಾಚಿಕೆಟ್ರೆ ಬಲ್ಲಿ ಕೋಡೆ ಎಂಡ್ ಪಾಯಿಂಟ್ ಪೋಪೆ ಎಡೆ ಪೋಪೆ ಸರಿಪಳ ಎಂಡ್ ಪಾಯಿಂಟ್ ಪೋಪೆ ಬಂದು ಲಾಸ್ಟ್ ಪಿಲಿಕುಲದಲ್ಲಿ ಪೋಪೆ ಫೋಟೋಸ್ ಬರೋದು ಇದು ಐತ ತುಳಿ ಅಂಚ ಅಂದ್ ಪಣಂಬೂರ್ಗ್ ಹೋದಿತ್ತ ಅವು ಪಾಡ್ದೆ ಆಲ್ರೆಡಿ ವ್ಲಾಗ್. ಸೊ ಇನಿ ಫೋಟೋಸ್ ಬಿನಿ ಬೊಕ್ಕ ಆಡ್ ಬಂದ್ಪೆ ಬೊಕ್ಕ ಫೋಟೋ ದಿತ್ತ ನಿಂಗೆ ಪಾಡುವ ಓಕೆನಾ. ಬೊಕ್ಕ ವೆಜಿನೇಷನ್ ಎಂಚೆತ್ತಂಡ್ ಮಸಾಲ ದೋಸಾ ಜೋರ್ ಪಾತಿರ್ಲೆ ಗೀರ್ ಅಂದ್ ಯಾನ್ ತಿಂತದ ಯಾನ್ ಫಸ್ಟ್ ಟೈಮ್ ತಿನ್ನಿ. ಸೊ ಹೆಂಗ್ ಎಡ್ಡೈತನ್ ಗೈಸ್ ಯಾನ್ ದಾದ ತಿನ್ನಿ ಅವು ಹೌದಾದ ಮಂಟಲ ಬಲಿ ಕರ್ಡ್ ವಡ ಆಕ್ಚುಲಿ ಬಾ ಕೋಲ್ಡ್ ಬರ್ತೆ ಮಾತ್ರ ಮಾರ. ಆಕ್ಚುಲಿ ಏನ್ ಕರ್ಡ್ ವಡ ಸ್ವಲ್ಪ ಇಂಚ ತಿನ್ನಾಗ ತೂತು ವಡಟ್ಟು ತಿಂತಿನವೆ ಬೇತೆ ಕಡೆ ತಿನ್ನಾಗ. ಬಟ್ ಒಂದು ನಮ್ಮ ಅಂಬಡೆ ಬಂದ್ಪಿರತ್ತೆ ಒಯ್ಕ ಅಂಬಡೆ ತೂತು ವಡಕ್ ಬಂದ್ಪನತೆ ಈ ಸರ್ತಿ ಅಂಬಡೆ ಬಂದ್ಬಿಟ್ಟಾರ ನಮ್ಮ ಅಂಬಡೆ ಅವು ಇತ್ತೀನಿ ರೌಂಡ್ ದ ವಡ ಬರ್ಪನತೆ ಅವು ವೆಜಿನೇಷನ್ ಮಾತ್ರ ಸೂಪರ್ ಬಿತ್ತಂಡು ಲೆಮನ್ ಟೀ ಇಲ್ಲ ಸೂಪರ್ ಬಿತ್ತಂಡು ಮಸ್ತ್. ಕೆಲವು ಕಡೆ ಶುಗರ್ ಜಾಸ್ತಿ ಮಾಡೋರು ಪಂಚಜಂಡ್ ಶುಗರ್ ಎಜ್ಜಂಡ್ ಆಕ್ಚುಲಿ ಸೂಪರ್ ಬಿತ್ತಂಡು. ನೆಕ್ಸ್ಟ್ ಟೈಮ್ ಬರ್ಪ ವೆಜಿನೇಷನ್ ಫುಡ್ ಅದನ್ನೆಲ್ಲ ಟ್ರೈ ಮಾಡ್ತಿರ್ತಾರೆ ಎಲ್ಲ ಬೋರ್ಡು ದಿಜ್ಜಿ ಒರ್ತಿ ಬತ್ಲ ತಿಂದು ಪೋಲಿಯತೆ ಒಕ್ಕಡೆ ಮೇರೆ ಕಾಪು ನೀರು ting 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 letom poin yan chore kattine tir letom poy rijinda ene pejjanna okay ಹೊರಡುವ ನಾವು ಹೊರಡಿ ಸ್ವಲ್ಪ ಹೋದು ಚಪಾತುಲೆ ಅಲ್ಪನನ ತಿಕ್ಕುವ ಓಕೆ ತೆಪ್ಪ ಯಾ ಓಕೆ ಬೈ ಗೈಸ್ ನಮ್ಮನ ಅವಸ್ಥೆ ಕೇಂದ್ರ ನುಣ್ಣತೆ ಮೇರ್ನ ಅವಸ್ಥೆ ಕೇಂದ್ರ
ತೆಲಿಪರ್ನಿಕುಲ್ ಅದೇಪಾ ದಾ ತೆಲಿಪು ನಮ್ಮ ದೂರ ಬತ್ತೀನಿ ಉಚ್ಚಿಲ ಆ? ಉಚ್ಚಿಲ ಉಚ್ಚಿಲ ದೂರ ಉಚ್ಚಿಲ ದೂರ ಎಂಡ್ ಪಾಯಿಂಟ್ తలపాడి టోల్ గేట్ ముట్ట పోయా నమక్ పండేరు అంచిర్దు పోయారు అప్పుడు పండేరు ఉచ్చిల ఎండ్ పాయింట్ సో ಟೋಲ್ ಗೇಟ್ ಮುಟ್ಟ ಅಂಚಿ ಮುಟ್ಟ పోదు ಅಲ್ಪ ಬೊಕ್ಕಕ್ಕೆ ಎನ್ನಾಗ ಕರೆಕ್ಟ್ ಅದ್ ಏರೆಗ್ಲ ಸಾದಿ ಗೊತ್ತು ಜಾವೆ ಅದೇ ಕರೆಕ್ಟ್ ಅದ್ ಏರೆಗ್ಲ ಸಾದಿ ಗೊತ್ತು ಜಿ ಬೊಕ್ಕ ಬಂಡೇರು ಇಂಚ ಉಚ್ಚಿಲ ಅದು ಭಗವತಿಂದು ತಲ್ಪ ರೈಲ್ವೆ ಸ್ಟೇಷನ್ ತಲ್ಪ ಅದು ಪೋಡು ಬಂಡೇರು ಸೊ ಅಂಚಾದ ನಮ್ಮ ಆ ವೇಟ್ పోదు ಅಲ್ಪ ಆಕ್ಚುಲಿ ಲೆಫ್ಟ್ పోయాರ ನಮ್ಮ ರೈಟ್ పోయిನ ಬೊಕ್ಕ ಏನ್ ಅಲ್ಪ ತಲಪಾಡಿ ಪೊಲೀಸ್ ಸ್ಟೇಷನ್ ತಲ್ಪ ಕೇಂದ್ರ ಆರ್ ಪಂಡೇರು ಕರೆಕ್ಟ್ ರೂಟ್ ಆರ್ ಪಂಡಿ ಬೊಕ್ಕ ಅವೇ ರೂಟ್ ಬತ್ತೀನಿ ಮತ್ತೆ ಆರ್ ಪಂಡಿ ಬೊಕ್ಕ ಅವೇ ರೂಟ್ ಕರೆಕ್ಟ್ ಅದ್ ಬತ್ತೀನಿ ಐದ್ ಬೊಕ್ಕ ಅಲ್ತುರ್ದು ಗಾಡಿ ಇದು ನಡ್ತೊಂದು ಪೋಡಿಗೆ ನಮಕ್ ಆಕ್ಚುಲಿ ಲೆಫ್ಟ್ పోయాರ ಬಂತೀನಿ ಇಂಕುಲ್ ರೈಟ್ పోತೀನಿ ಎಂಜ ವಾಸ್ಕೋ ಬೀಚ್ ಬಂದಿತ್ತು ಕೆಲಿಪುಂದುಲೆಗೆ ಒಂದು ಕುಲೊಂದು ಅಂಚದು ಅಲ್ಪಡ್ದು ಬೊಕ್ಕ ನಮ್ಮ ಬತ್ತಾವು ವಾಸ್ಕೋ ಬೀಚ್ ಅಂಚಿ ಪುಟ್ಟ పోదు ಅಡ್ಜಕ ಕೂಡ ರಿಟರ್ನ್ ಬರ್ತದೆ ನನ್ನ ಫ್ರೆಂಡ್ ಕೇಂದ್ರ ಕೂಡ ರಿಟರ್ನ್ ಬರ್ತದೆ ಲೆಫ್ಟ್ ಲೆಫ್ಟ್ పోదుండತಿ ಅಲ್ಪ ಲೊಕೇಶನ್ ಆಕ್ಚುಲಿ ರೀಚ್ ಆಯ ನಮ್ಮ ಲೊಕೇಶನ್ ಲ ನೆಟ್ ಕರೆಕ್ಟ್ ತೋರ್ಸ್ಪೋಜ್ ಮಾರ ಎಂಡ್ ಪಾಯಿಂಟ್ ಗೂಗಲ್ ಡತೆ ವಲ್ಲ ಮೊಬೈಲ್ ಸರಿಜ್ ಇರ್ನ ಮೊಬೈಲ್ ಇರ್ನ ಎನ್ನ ಸರಿಜ್ ಇರ್ನ ಎನ್ನ ಡ್ಯಾನ್ಸ್ ಅಂದಪ್ಪ ಹಾ ಐದ್ ಬೊಕ್ಕ ಅಲ್ಪ పోదు ಉಂತುನಗೊಂಡದ ಐದ ಕಲ್ತು ನರ್ತೊಂಪೋಡಿಗೆ ಅಯ್ಯೋ ದೇವರೇ ತಲಪಾಡಿ ಅದೊಂದು ರೂಟ್ ಉಂಡಿಗೆ ಬಟ್ ಅವ್ ಕರೆಕ್ಟ್ ಗೊತ್ತಾವಂದಿಜ್ಜಿ ಒಲ್ಪ ಬಂದು ಸೊ ದೇವರ ಅಲ್ತುರ್ದು ಒಕ್ಕಿತ ನಡ್ತೊಂದು ಪೋಡಿಗೆ ಸೊ ರಿಟನ್ನೇ ಬತ್ತ ನಮ್ಮ ಬೊಡ್ಚಿ ಓಡೆಲ್ಲ ಪೋಪುನ ಬಂದು ತೂಡ್ ಬೈಯಡ್ ಪೋಪುನ ದಾದ ಇತ್ತ ರೂಟ್ ಗೊತ್ತಾಂಡು ಅಂಡ ನರ್ತೊಂದು ಪೋಯರೈತೆ ದೊಂಬುಗು ಸೈತೇ ಪೋಯರ್ ಕೊಟ್ಟಾಯವೇರ ಆ ದೊಂಬುಗು ಮಿನಿ ಪೋಂಡ ಅಂಚ ಇತ್ತೆ ಮುಲ್ಪ ಬತ್ತದ ಉಂತುದಂದು ಒಲ್ಪ ಗೊತ್ತುಂದು ಉಚ್ಚಿಲ ಮೀನ್ ಅದೇ ಸೊ ಮೂಲ್ ಬತ್ತ ಉಂತುದ ಇತ್ತೆ ಒಲ್ಪ ಪೋಪುನ ಗೊತ್ತುಜಿ ಗಾಡಿ ಉಂತ ಒಂದು ತಿಂಕ್ ಮಲ್ತೊಂದುಲ್ಲ ಓಡೆ ಪೋಪುನ್ ದಾಲ ಪಲ್ಲೆತ ಓಡೆ ಪೋಪುನ ಆತೆ ಬಂದಿತ್ತೆ ಓದೇಕ ಎಂಕಿನಿ ಏನ ಡೇ ವೇಸ್ಟ್ ಆಯ್ಲ ಕಾವನು ನಿಂಗೆ ಜನ ಕಾಂಡ ವೇಸ್ಟ್ ಆಫ್ ನೋಡಿಗೆ ಐಜಿನ ಒಂಜಿ ವಡಪಾವ್ ಲತ್ತೆ ಎಂಜಿನವು ಇದೈ ವಡತೆ ದೈ ವಡ ಬೊಕ ಸ್ಟೋರ್ ಬೋದ ಅರಿಕೆ ಆದದ ಜನ ವೇಸ್ಟ್ ಆಯ್ನ ಅಮ್ಮನೊಟ್ಟಿಗೆ ಸ್ಟೋರ್ ಬೋದ ಅರಿಗಾನ ಪುನ ಇಂಚಿನಿ ಅವಲ ಬೇಲೆನತೆ ಬೇಲೆ ಒಂಜ ಐಜ ಐಡೋಕ ಇಲ್ಲ ಬೋದ ಪಿರ ಮತ ವಜನಶನ್ ಪೋಜನ ಪಿರಡ ತೂತ್ ಬತ್ತ ಜನ ನೀನು ಬೇತೆ ನಂಚತ್ತಿ ಅಂಪನಿ ದೇ ಒಟ್ರಾಸಿ ದೇ ಹೋಯಿನ ಪುರ ಬೇಲೆ ಅವಡ ಔಡಿ ಇಂದು ಬೇಲೆ ಆಯ್ಜತ ಇಂದು ಆಪುನದ ವೇಟೆನ್ ಈತ ತೂಕ ಗಂಟೆ ಒಂಜ ಅಂಡತೆ ಒಂಜಿ ಕಾಲ ಎತ್ ಒಂಜಿರುವ ಅಂಡ್ ಲೈಟೆಡ್ ಫುಡ್ ಮಿನಿಮಮ್ ಅಂತದ್ದು ಕೂಡ ಒಂಜಿ ಅಂಚಿ ಮಿನಿ ಬ್ಯಾರಿಸ್ ಅಂಚಿ ಮಿನಿ ತಿರ್ಗ ಹಿಡಿದು ನಮಕ್ ಮೂವಿ ಕಂಡಲ ಪೋತೊಲಿತ್ತು ಮೂವಿ ಆಪಲ್ ತೂಪುಂಡೆ ಅಂಡ್ ಮುರಣಿ ನಮ್ಮ ಕಾಂತಾರ ಮೂವಿಗೆ ಪೋದಿತ್ತ ಗೈಸ್ ಐತ ರಿವ್ಯೂ ಬಂತ ಜತೆ ಎಂಚೊಡಿ ಕಾಂತಾರ ಓಕೆ ಎಂಕಿಸ್ಟರ್ ಇಂಗ್ಲಿಷ್ ಅಂಡ್ ಎಡ್ಡೆತ್ತು ಮೂವಿ ಎಡ್ಡೆತ್ತುಂಡು ಸೂಪರ್ ಬಿತ್ತು ಖಂಡಿತ ಪಿದಾಡ್ಗಾರ ನಮ್ಮ ಚಲೋ ಪಿದಾಡುವ ಗೈಸ್ ಬೇಜಾರ್ ದಡ್ಡಿ ಎನ್ನ ಇಂತ ದಾಯಕ್ ಬಂಡ ಇಂಕ್ ಎನ್ನ ಪ್ಲಾನ್ ಪೂರ ಸಕ್ಸಸ್ ಆಯ್ಜಿನಿ ಸಕ್ಸಸ್ ಆಗ ಪಣ್ಣೆದ ಪೂರ ಅವು ಟೈಮ್ ಅವೇ ಟೈಮ್ ಬರೋಡು ಮಿಸ್ಟೇಕ್ ಮಂತೈನಿ ಅಂಡ್ ಅಲ್ಪ ಪ್ಲೇಸ್ ಇಂಕ್ ಏನು ಎಂಡ್ ಪಾಯಿಂಟ್ ಪೋತೋಜು ಉಚ್ಚಿಲ ನನ ಪೋಡತ್ರೆ ಇತ್ತೆಂಡ ಪೋತೋಜಿ ಅನ್ ಮೇಲ್ ಪೋತೆರ್ಗೆ ಒರ ಅಪಾಗ ಅದೇ ಅಪಾಗ ಬೇತಿತ್ತು ನಿತ್ಯ ಬೇತಿ ಉಂಡ ಅಂದು ಹೆಂಗ್ ಗೊತ್ತುಜಿ ಸೊ ತುಕ ಅಲ್ಪ ಪೋದೆ ಬಕ್ಕ ಇಂಕ್ ಪ್ಲೇಸ್ ಪೂರ ತೂದೊಂಜಿ ಖುಷಿ ಅಂಡ ತುಕ ಇಂಚೊಪ್ಪುಣು ಓಕೆನಾ ಇತ್ತು ತುಕ ರಡ್ಡು ಬಂಜಿಗೆ ದಾಲ ಪಾಡೋನ್ಗ ಬರ್ಪನಮ್ಮ ಓಕೆ ನಮಿತ್ತೆ ಟೊಡ್ಡಿ ಹೌಸ್ಗೆ ಬತ್ತ ಒನಸ್ ಮಲ್ಪೆರೆ ಬಂದು ಸೂಪರ್ ಬಂದು ಗೈಸ್ ಟೊಡ್ಡಿ ಹೌಸ್ ತುಯ್ಯರ್ಲ ಶೋಕುಂಡು ಅಂಚನೆ ಫುಡ್ ಟೇಸ್ಟ್ ಮನ್ ಪನ್ಪಾಯನು ಇಂಚೊಂದುಂಡು ತುಯ್ಯರ್ ಅಂತೂ ಸೂಪರ್ ಉಂಡು ಏನ್ ಫಸ್ಟ್ ಟೈಮ್ ಬರ್ಪುನು ಏನ್ ಬೈದು ಜೀತನೆಟ ಒಂದು ಹಟ್ ಲೆಕ್ಕ ಶೋಕುಂಡು ನಮ್ಮನೆ ದನಿ ಮೆನು ತೂ ಒಂದುಲ್ಲೇರು ಮೆನು ಲೈಟ್ ಫುಡ್ ಆರ್ಡರ್ ಮನ್ಪುನತೆಪ್ಪ and adana light idaw they because ikkada tinnadrate heavy undu
ಹೆಂಗ್ ಚಪಾತಿ ಅವು ಚಪಾತಿ ಉಂಟು ಅವಿ ಹಾ ಹಾ ಸೊ ಏನು ಚಪಾತಿ ಆರ್ಡರ್ ಮಾಡ್ಕೊಂಡು ಮೇರೆಗೆ ಕೋರೊಟ್ಟಿ ಅವ ಕೋರೊಟ್ಟಿ ಬಕೊಂಜಿ ಟೊಡ್ಡಿ ಆತವು ಹಾ ಫ್ರೈ ಮಾಡ್ಬೇರಿಗೆ ಫ್ರೈ ಆಯ್ತು ಅರ್ಧ ತೊನವರಿಗೆ ಸೊ ಹಿಂಗ್ ಬುರ್ಚಿ ಫಸ್ಟ್ ಇದು ಆಗುಂಡು ಲೈಮ್ ಜ್ಯೂಸ್ ಲೈಮ್ ಸೋಡಾ ನಾ ಯಾಲ ಬುರ್ಚಿ ಹಿಂಗ್ ಬುರ್ಚಿ ಹೆವಿ ಆತ ಪೂರ ಸೊಪ್ಪು ಉಂಡತೆ ಇಂದು ಮಾತ್ರ ದುಮ್ಮು ಶೋಕಿತ್ತನ ದುಮ್ಮು ಶೋಕಿತ್ತು ಮಿತ್ತೆ ಒಂಚೂರು ಪರತ್ಲಕ್ಕಾತ ಮಲ್ಲಿದ್ ಬಟ್ ಸೊಪ್ಪು ಹೋಗುಂಡು ವಿಡಿಯೋ ಅಂತಾನ ಹೋಯ್ತಾ ಬನ್ನಾಗ ಮಲ್ತೆ ನಾವು ಪೂರ ಫುಡ್ ದಲ್ಲಿ ಆರ್ಡರ್ ಬಂದಜ ಅಂದ್ರೆ ಕೋರೊಟ್ಟಿ ಗ್ರೇವಿ ಒಂದಿಟ್ಟು ಚಪಾತಿ ಬೊಕ್ಕ ಕಬಾಬ್ ಒಂಚೂರು ಇಟ್ಲಿಂಚಿ ಕಬಾಬ್ ಬೊಕ್ಕ ಟೊಡ್ಡಿ ಈತೆ ಆರ್ಡರ್ ಮಾಡ್ತೀನಿ ನಾನು ತಿಂತಾನಮ್ಮ ಲೈಮ್ ಕುಂದೇನಾ ಹಾನೆಸ್ಟ್ಲಿ ಕಬಾಬ್ ಇಷ್ಟ ಮೇರೆ ಒಂಚೂರು ಕರಂಚಿದಿಲ್ಲ ಕೊಂಡು ಅದೇ ಸೊ ಕಬಾಬ್ ಹೆಂಗೆ ಇಷ್ಟ ಇದೆ ಮಸ್ತ್ ಮಸ್ತ್ ರೋಸ್ಟ್ ಆಯ್ತು ಕರಂಚಿದಿಲ್ಲ ಏನು ತಿಂಪೆ ತಿಂದು ತಿಕ್ವೆ ಓಕೆನಾ ನಾನು ನಮ್ಮನ ಮನಸ್ಪೂರ ದೀತ ಪಿದಡ್ಯ ಬಟ್ ಸೀರಿಯಸ್ಲಿ ಆನೆಸ್ಟ್ಲಿ ಪನ್ನಡ ಅಂಡ ಇಂಕ ಟೊಡ್ಡಿದ ಫುಡ್ ಚೂರ್ಲ ಇಷ್ಟ ಆಯ್ತು ರಿವ್ಯೂ ಐನೆಟ್ ಒಂಜಿ ಗೊತ್ತುಂಡೆ ಫುಡ್ ಚೂರ್ ಪಂಡ ಚೂರ್ ಇಷ್ಟ ಆಯ್ಜಿ ನಮ ಆರ್ಡರ್ ಬಂದಿದ್ದಲ್ಲ ಮಲ್ಲ ಫುಡ್ ದಲ್ಲ ಆರ್ಡರ್ ಬಂದೆ ಬಿಕಾಸ್ ನಮ್ಮ ತಿನ್ಪುನೆ ನಮ್ಮ ಆರ್ಡರ್ ಬಂತೀನಿ ನಮ್ಮ ಅವು ತಿನ್ಪತ್ತಿಲ್ಲ ನಮಕಿತ್ತ ಹೆವಿ ಆಯ್ರ ಬರ್ಲಿ ಬಂದು ನಮ್ಮ ಎಡ್ಡನೆ ಹ್ಯಾಂಡ್ ಹಾಪುಣತೆ ಎಡ್ಡನೆ ಹ್ಯಾಂಡ್ ಅವೇನು ಆರ್ಡರ್ ಬಂತೀನಿ ಎಡ್ಡನೆ ಹ್ಯಾಂಡ್ ಕಬಾಬ್ ದಾಲ ನಮ್ಮ ಹೈ ಫ್ಲೇಮ್ ಹೊಡೆದಿದ್ದು ಬೇಯ್ಪವತ್ತುಲೆ ಖಾಲಿ ಕರಂಚಿದು ಬೋತುಂಡು ಕಬಾಬು ತಿನ್ನಾಗ ಕರ್ಕು ಕುರ್ಕು ಬರೋನುಂಡು ಪಂಡ ಕಬಾಬ್ ಇಡ್ಡಜಿನ್ ಬೊಕ್ಕ ಕೋರೊಟ್ಟಿದು ತೊನ್ನಿ ಗ್ರೇವಿ ಲೆಡ್ಡೆಜ್ಜಿ ಕೋರೊಟ್ಟಿಗೆ 200 ರೂಪೀಸ್ 5 ಶೋಕು ನಮ್ಮ ಪಿದಾಯ್ಡ್ ತಿಕ್ಕುಂಡು ಇಷ್ಟ ಆಯ್ತು ಇಂಗೆ ಚಪಾತಿ ಹಿಡಿದು ಚಪಾತಿಲ ಇಷ್ಟ ಆಯ್ತು ರೋಟಿ ಲೆಕ್ಕ ನಾವು ಚಪಾತಿ ಗೋತಮಿನಿ ಒಂಚೂರು ಎಡ್ಡೆಂತಿನ ಪುರ ತಿಂಕ ಬಂದು ಎಡ್ಡೆಂತಿನ ಪುರ ದೇದು ಅವಳ ಮೇ ಬಿ ಅಂಚನೆ ಇತ್ತುದು ಅದೇ ಪಂಡ ಚಿಕನ್ ದ ಗ್ರೇವಿಯೇ ನಮಕ್ ಎಡ್ಡೆಜ್ಜಂಡ್ ಬೊಕ್ಕ ಉರುವಲ್ ಕಿರಲ್ ಮೇರೆ ಪಂದಿರು ಉರುವಲ್ ತೆತ್ತುರ್ಗ ನಾನು ಎಂಕ್ ಹೆವಿ ಅಪ್ಪು ಎಂಕ್ ಬುಡ್ಚಿ ಬಂಡೆ ಎಂಕ್ ಬೊಕ್ಕ ಬೋಲನಿದ್ದೆ ಚಿಕನ್ ತಿಂದು ಎಂಕ್ ಚಿಕನ್ ಐಟಮ್ ಬುಡ್ಚಿ ಬಂದೆ ಅನ್ನು ರಡ್ಡು ಚಪಾತಿ ತೆತ್ತುನಿ ಬೊಕ್ಕ ಮೇರ್ನ ಕೋರೊಟ್ಟಿ ದೊಟ್ಟಿಗೆ ಗ್ರೇವಿ ಬರ್ತದೆ ಅವೇ ಯಾವ ಉಂದಿ ಅನ್ ಪಂದಿತ್ತೆ ಫುಡ್ಗೂ ವೇಸ್ಟ್ ಫುಡ್ ಟೊಡ್ಡಿದ ಫುಡ್ ಎಡ್ಡೆಜ್ಜಾವಿ ಒಕ್ಕ ಈ ಕೆಲವರಿಗೆ ಇಷ್ಟ ಅವು ಎಂಕಂತೂ ಇಷ್ಟ ಆಯ್ತು ಜಿರೆಗೆ ಖಾಲಿ 4 ಪೀಸ್ ಕಬಾಬ್ಗೆ ಎತ್ಕೋತೀನಿ ಖರ್ಚಿನ ಕಬಾಬ್ 140 ರೂಪೀಸ್ ಒಂದು 28 ರೂಪಾಯಿ ಕಬಾಬ್ ನಾನು 100 ರೂಪಾಯಿ ಪಾಡ್ದೊಲಿತ್ತು ಖಾಲಿ ಬಾ ಇಂಕಾಂಡಿ ಯಾನು ಮುರಣಿ ಜಾನ್ ಆಕ್ಚುಲಿ ದಾದ ಬಂಡ ಯಾನ್ ಫುಡ್ ಬ್ರಾಂಚ್ ಕಮೆಂಟ್ ಕೊರ್ಪುಜಿ ಬಟ್ ಇಂಕ ಇಷ್ಟ ಆಯ್ತು ನಾನು ಇಷ್ಟ ಆಯ್ಜಿಂದ ಬಂದು ಬಿಡ್ಪೆ ನಾನು ಕೆಲವು ಕಡೆ ಪೋಪೆ ಗೊತ್ತಾಂಡೆ ಅಲ್ಪ ಓಕೆ ಸಾಧಾರಣ ಇತ್ತನಲ್ಲ ಯಾನು ಓಕೆ ಅವೇನು ಎಡ್ಡೆಂಡೆ ಬಂತ ಎಡ್ಡೆಜ್ ಮಂಜು ಬಟ್ ಹಿಂಗ್ ಮುಂತದ ಆದನ ಮಸ್ತ್ ಇಷ್ಟ ಆಯ್ಜಿ ಗ್ರೇವಿ ಲಾತ್ ಎಡ್ಡೆಜ್ ಅಂಡ್ ಚಿಕನ್ ದ ರೋಟಿ ಬಿಡ್ಲ ಅವು ರೆಡಿಮೇಡಾ ಅದೇ ಕೋರೊಟ್ಟಿ ರೆಡಿಮೇಡ್ ಆತಾವು ರೋಟಿ ರೆಡಿಮೇಡ್ ఒక ಟೊಡ್ಡಿ ಗೊತ್ತಿಜ್ಜಿ ಇಂಕ ಟೊಡ್ಡಿ ಎಂಚು ಉಪ್ಪುಂಡು ಎಮ್ಮೆ ಬೆಡ್ ಉಪ್ಪು ಟೊಡ್ಡಿ ಫೇಮಸ್ ಅತ್ತೆಂದು ಶೋಕಿತ್ತು ನಾದು ಓಕೆ ದಾದನ ಇಷ್ಟ ಆಯ್ಜಿ ನಮ್ಮ ಐತ ಪೋಯಿ ನಮ್ಮನ ಉಚ್ಚಿಲ ಎಂಡ್ ಪಾಯಿಂಟ್ ಅಂಡ್ ಉಚ್ಚಿಲ ಎಂಡ್ ಪಾಯಿಂಟ್ ಪೋಪತೆ ಏನ್ ಕರೆಕ್ಟ್ ರೂಟ್ ತೋರ್ಸ್ಪವೆ ಬಿಕಾಸ್ ಎನ್ನ ವಿಡಿಯೋ ತೂದುಂಡತೆ ಏರೆಗಾಣ ನೆಕ್ಸ್ಟ್ ಓಪನ್ ಆಗ್ಲಿಗೆ ಹೆಲ್ಪ್ ಆಪುಂಡು ಆವಡ್ ದಾಪಂಡ ನಮ್ಮ ಇನಿ ಇಂಕ ನಾಡ್ದು ಸಾಕಾಂಡ್ ಲೊಕೇಶನ್ ಅಂತ ನಮಕ್ ಕರೆಕ್ಟ್ ತೋರ್ಸ್ಪಾವು ಒಂದೊಂಜಿ ಕಡೆ ತೋರ್ಸ್ಪಾವುಂಡು ಸೊ ಐಕ್ ಬೋಡಾದ್ ಯಾನಿ ನೀವು ಒಲ್ಪರ್ದು ಎಂಚ ಓಪನ್ ಕರೆಕ್ಟ್ ಇಂತ ವಿಡಿಯೋ ತೋರ್ಸ್ಪಾವು ನಿಕ್ಲೆಗ್ ಓಕೆನಾ ಸೊ ಚಲ್ ಪಿದಾಡ್ಗ ನಮ್ಮ
ಇದೆ ಗೈಸ್ ಮುಲ್ಪ ಇಲ್ಲ ಇದೆ ಟರ್ನ್ ಒಂದು ಅಲ್ಪ ಗೊತ್ತುಂಡೆ ನಮ್ಮನ ಅಲ್ಪ ಬೋರ್ಡ್ ಉಂಡೆ ಅಂತ ಪುಷ್ಪವೇ ಅದೇ ಕುಂಬೇಶ್ವರ ಸಂಕೋಲೆ ಉಂಡು ಸಂಕೋಲೆ ಈ ಸಂಕೋಲಿಗೆ ಮುಲ್ಪ ಬೋರ್ಡ್ ಸಂಕೋಲಿಗೆ ಅಲ್ಪ ದಾಲಾಪುಜಿ ಕೆಲವರ ತತ್ತುಡು ತಪ್ಪುಂಡು ಕೆಲವರ ತಪ್ಪುಂಡು ದಾಲಾಪುಜಿ ರೈಲ್ವೆ ಗೇಟ್ ಪೂರ ತಿಕ್ಕೊಂಡು ರೈಲ್ವೆ ಗೇಟ್ ಕಡತದ ಎದೂರ್ ಬನ್ನಾಗ ಮುಲ್ಪ ರೋಡ್ ಪೋತುಂಡು ಲೆಫ್ಟ್ ಬೊಟ್ಕ ರೈಟ್ ಅವನು ನಮ್ಮ ಲೆಫ್ಟ್ ಸೈಡ್ ಪೋಡು ವಾಸ್ಕೋರ್ ಬೀಚ್ ರೆಸಾರ್ಟ್ ಉಂಡು ಆ ಸೈಡ್ ಪೋಪುನತ್ ಅಂದ್ರೆ ಈ ಸೈಡ್ ಲೆಫ್ಟ್ ಸೈಡ್ ಪೋಡು ನಮ್ಮ ಓಕೆನಾ ಈ ರೋಡ್ ಸ್ಟ್ರೈಟ್ ಪೋದು ಎಂಡ್ ಪೋಣ ನಮಕ್ ಬೀಚ್ ತಿಕ್ಕೊಂಡು ನಮ್ಮ ಎಂಡ್ ಪಾಯಿಂಟ್ ತಿಕ್ಕೊಂಡು ಅದೇ ಗೈಸ್ ನಮ್ಮ ರಡ್ಜಲ್ಲ ಬತ್ತದ ಮುಲ್ಪ ರೀಚ್ ಆಯ ಅಂಡ್ ಮುಂತೂರ್ದ ನಾನು ಸುಮಾರು ನಡಪೆರಂಡುಗೆ ಮುಲ್ಪ ಬೀಚ್ ಪುರ ಉಂಡು ಕೈತಲ್ಡು ನಾನು ಮುಂತೂರ್ ಸುಮಾರು ನಡಪೆರಂಡುಗೆ ವಾ ಸೈಡ್ ಪಾರ ನಮಕ್ಲ ಗೊತ್ತುಜಿ ಬಡ್ದಾಗೊತ್ತು ನಾನು ಅಲ್ಪ ವೇತೋಷ್ಪಾಯತೆ ಅಲ್ಲಿ ತುರ್ದು ಬಕ್ಕ ನಾನು ಅರ್ಧಡು ತಿಕ್ಕಿಜಿ ಬಂದ ಬರ್ಪನ ಹೋಗ್ಲಿತ್ತ ತಿಕ್ಕಜಿ ಬಂದು ಮಲ್ಪೋಚಿ ಸುಮಾರು ಬರ್ರೆ ಉಂಡು ಸುಮಾರು ಬಂದಾಗ ಮುಲ್ಪ ಲಾಸ್ಟ್ ಎಂಡ್ ಆಪಿನ ಅಲ್ಪನೆ ನಿಕ್ಲಿಗೆ ಬೀಚ್ ತಿಕ್ಕೊಂಡು ಓಕೆನಾ ಅಂಡ್ ಹಂಚಿ ಪುರ ಹೋದು ಫೋಟೋಸ್ ಪುರ ದೆಪ್ಪು ನಾನು ದೆಪ್ಪಲ್ಲಿ ಮಾತ್ರ ಸುಪ್ಪೋಗುಂಡು ಭಯದ ಪುರ್ತು ಬಲ್ಲವೆ ಮದ್ಯದ ಪುರ್ತು ತತ್ತಗ್ಲ ಬರಚಿ ಕರಂಚಿದು ಕೊಟ್ಟ ದೊಂಬುಗು ಅದೇ ನೀತು ಪೊರ್ಲಿತ್ತಿನ ಫೇಸ್ ಕಟ್ ಪೂರಣ್ಣತೆ ಕರಂಚಿದು ಮಧ್ಯಾಹ್ನ ಪುರ್ತು ದೊಂಬು ಬತ್ತಾಳ ಐಕೆ ನಮ್ಮ ವಾಪಸ್ ಪೋಯಿನ ಎಕಡು ಸೊ ಇತ್ತನ ಮೊಬೈಲ್ ಸ್ಟೋರೇಜ್ ಕಮ್ಮಿ ಉಂಡು ಇತ್ತ ಎಕಡರ ಕ್ಲಿಯರ್ ಮಂತಿನ ಆತ್ರೆ ವಿಡಿಯೋಸ್ ಪೂರ ಜಿಂಜಿದು ಪೋತು ನಮ್ಮನೆ ವಿಡಿಯೋಸ್ ಉಂಡು ಸೊ ಓಕೆ ನಮ್ಮ ಪೋಯ್ ಓಕೆ ತುಷ್ಪವೆ ಲಾಸ್ಟ್ ಮುಟ್ಟ ವಿಡಿಯೋಸ್ ತೋರ್ಲೆ ಒಲ್ಪಲ್ಲಿ ಸ್ಕಿಪ್ ಮಲ್ಪೋಚಿ ಓಕೆನಾ ಬಾಯ್ ನಡಪೆರ ಸುಮಾರು ಉಂಡು ಗೈಸ್ ಬಟ್ ಸೂಪರ್ ವ್ಯೂಸ್ ಮಾತ್ರ ಸೂಪರ್ ಉಂದು ಬಾಯದ ಪುರ್ತಿ ಬರೋಡು ದೊಂಬುಗಿ ಪೋಯಿ ಏಡಂತ ನಡಪೆರ ಅವನು ಅಮ್ಮ ದೇವರೇ ನಡತಿ ಸುಸ್ತಾಂಡ್ ಗೈಸ್ ಅಪ್ಪುಜಿ ಅಬ್ಬ ಅಂದ್ ಎಂಕ್ ಡೌಟು ಜನ ಬಾಕಿ ದಿನ ಜಾಸ್ತಿ ಬರ್ಪೇರ ಅಂದು ಇನಿ ಜನ ಇಜ್ಜೇರಿ ಜನ ಕಮ್ಮಿ ಉಲ್ಲೇರಿನಿ ಮಂಡ್ಯತೆ ಸೊ ಬಾಕಿ ದಿನ ಜಾಸ್ತಿ ಉಪ್ಪೇರ ಅಂದತೆ ಬಾಕಿ ದಿನ ಜನ ಜಾಸ್ತಿ ಉಪ್ಪೇರಿ ಇನಿ ಇಜ್ಜೇರಿ ಓಕೆ ನಮ್ಮ ನಡತೊಂದೆ ಪೋಯ್ ಅಡೆಮುಟ್ಟ ಲಾಸ್ಟ್ ಏನ ಹೊಲ್ ತಿಕ್ಕದ್ ನಿಕ್ಲೆಗ ವಿಡಿಯೋ ಸ್ಟಾರ್ಟ್ ಮಲ್ಪ ವಿಡಿಯೋ ಕಂಟಿನ್ಯೂ ಮಲ್ಪ ಬಿಕಾಸ್ ಹಿಂಗ್ ಬಚ್ಚೊಂದುಂಡು ಗೈಸ್ ನಡಬರ ಒಂದಿಜ್ಜಿ ಪೋಯ್ ಓಕೆ ಬಾಯ್ ನಮ್ಮ ಬತ್ತಿನಿ ಅಲ್ಲಿ ತುಡ್ದುಂದೆ ಆ ಸೈಡ್ ಹಿಡ್ದು ಆ ದೂರ ಹೊಡ್ದು ನಮ್ಮ ಬತ್ತೀನಿ ತೋಜೊಂದುಂಡ ಅಲ್ಪ ಹಿಡ್ದು ನಮ್ಮ ಬತ್ತೀನಿ ಆತ ದೂರ ಹೊಡ್ದಪ್ಪ ಗಿಡಪ್ಲೆ ಸೊ ಮುಲ್ಪ ರೋಡ್ ಉಂಡು ಅಲ್ಪ ಮುಟ್ಟ ರೋಡ್ ಇಜ್ಜಿ ಅವಲ್ ಫುಲ್ ಪೊಯ್ಯ ನಡ್ತೊಂಬ ರೋಡ್ ಒಬ್ಬ ಬಚ್ಚಿದ್ ಪೋಂಡು ಬಟ್ ಮುಲ್ಪಾರ್ದು ಬೊಕ್ಕ ರೋಡ್ ಉಂಡು ಗೈಸ್ ನಮ್ಮ ಫೈನಲಿ ಇವತ್ತದು ರೀಚ್ ಆಯ ನಮ್ಮ ಉಚ್ಚಿಲ ಎಂಡ್ ಪಾಯಿಂಟ್ ಮೇರ್ ಪಾಪ ಟ್ಯಾಂಕರ್ ಪತ್ತೊಂದು ಬರೊಂದುಲ್ಲೇರು ಕ್ಯಾನ್ ಪತ್ತೊಂದು ಬಚ್ಚಿಡವೆ ಅವನುಂಡತೆ ಏತುಂಡು ನಡ್ತೊಂದು ಬರ್ರೆ ಗಾಡಿ ಇದ್ದಂದೆ ಈ ಪೊರ್ತುಗ್ ಬರೋಡು ಗೈಸ್ ಸೂಪರ್ ನಮ್ಮ ಬತ್ತಿನ ಕರೆಕ್ಟ್ ಅಂಡತೆ ಪೈತೆ ಹೋಗಿಲ್ಲ ವ್ಯೂಸ್ ನಮ್ಮೆಲ್ಲ ಅಂಚಿ ಪುರ ಪೋಡು ಅಂಚಿಂದೆ ಅಲ್ಪ ಪುರ ಗ್ರೀನರಿ ತೋಜುಂಡತೆ ಅಲ್ಪ ಬೋಟ್ ಉಡ್ ಪುರ ಪಾರುಂಡು ಸೊ ಅಂಚಿ ಪುರ ಪೋಡು ಅವು ಸೂಪರ್ ಉಂಡು ಇತ್ತೆ ಕಾಪುನ್ ಮೇರೆನೆಲ್ಲ ತೊಂಪು ಬಂತೇರು ಬೋಟ್ ಉಡು ಸೊ ಕಾಪುನ್ ಓಕೆ ನಮ್ಮ ಅಂಚಿ ಪೋಯ್ ಓಕೆತಾ ಹೋಯ್ತ ಅಂಚಿ ಮುಲ್ಪೊಂದು 2-3 ಫೋಟೋಸ್ ತೆಗೆದು ಬೊಕ್ಕ ಅಂಚಿ ಪೋಪು ಶೋಕತೆ ಪ್ಲೇಸ್ ನಮ್ಮ ತಿರ್ಗದು ಪೂರ ಅಂಡಾವೆ
ಬಾಂಡಂದೆ ನಮ್ಮನ ಇಡೀ ತಿರ್ಗೈನಾರ್ ಮೇರೆ ಯಾಕೋಪ ಅಂದ್ ಮಸ್ತ್ ಎಡ್ಡೆ ಎಡ್ಡೆ ಪ್ಲೇಸ್ ಪೂರ ತೋಷ್ಪಾಯರ್ ಒಂಚೂರು ಬೊಕ್ಕ ಕೆಲವೊಂದು ಇನ್ಫಾರ್ಮೇಶನ್ ಲ ಕೊರಿಯರಾರ್ ಆಕ್ಚುಲಿ ಇದಾಗುತ್ತನೆ ಗೈಸ್ ಎನ್ನ ಮೈಕ್ ಆಫ್ ಆದ್ ಆರ್ ಪಾತೆರ್ ದಿನ ಪೂರ ಕೆಲವು ಬೈಸ್ ಜಾವೆ ಸೊ ಹೆಂಗ್ ಗೊತ್ತಿದ್ದಾನೆ ನಾ ಮೈಕ್ ಆಫ್ ಆತಿನ ಬಟ್ ಆರ್ ಎಡ್ಡೆ ಪಾತೇರಿಯರ್ ಮಾರೆ ಪಾಪ ಶೋಕ್ ಪಾತೇರಿಯರಾರ್ ಬೇಜಾರ ಒಂದುಂಡು ಎನ್ನ ಮಿಸ್ಟೇಕ್ ಇರ್ದ ವಾಯಿನಿ ದಾದೆ ಗೊತ್ತಿದೆ ಗೈಸ್ ಒಂಜಿ ಪರ್ಸನ್ ಗತ್ ಒಂಜಿ ರೌಂಡ್ಗು 350 ರುಪೀಸ್ ವರ್ತ್ ನಮಕ್ ಒಂಜಿ ರೌಂಡ್ಗು 350 ರುಪೀಸ್ ಬಾಕಿದ ಕಡೆ ಪೂರ ಜಾಸ್ತಿ ದೆಪ್ಪೋಯರು ಮಸ್ತ್ ಪಂಡ ಮಸ್ತ್ ಲೈವ್ ಪೂರಲೆ ತೊಂಪೋಯರು ಖುಷಿ ಅಂಡ್ ನಿಕ್ಲಿಗ್ ಇಂಚಿ ಬರ್ಪಾರ್ಂದ್ ಇತ್ತಾರಂಡ ಅರ್ನ ನಂಬರ್ ನಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಅಕ್ಲಿಗೆ ಕಾಲ್ ಮಲ್ತದ್ ಮಿನಿ ಬತ್ತಾರಂಡ ಅಕುಲ್ಲೆ ತೊಂಪೋಯರ ನಮ್ಮನ್ ಬರ್ಪೇರ್ಗೆ ಈಜಿನ ಉಂಡತಿ ನಮ್ಮ ವೆಯ್ಟ್ ಮಲ್ ಪೋಡಾಪುನಾವೆ ಮುಲ್ಪ ಬತ್ತದ ಏರ್ಲ ಇಜ್ಜೇರು ವೆಯ್ಟ್ ಮಲ್ ಪೋಡಾಪುಂಡ ಆಕ್ಚುಲಿ ಎಂಕುಲ್ಲ ಬತ್ತದ ಮುಲ್ಪ ವೆಯ್ಟ್ ಮಂತೀನಿ ಬಟ್ ಎಂಕ್ಲಿಗೆ ಒಂಜಿ ನಂಬರ್ ಕೊರಿಯರ್ ಬಟ್ ಅವ್ ತಲಪಾಡಿದಾರ್ನ ಸೊ ಆರ್ ಪಂಡೇರು ತಲಪಾಡಿ ಅದ್ ಬಲೇನ್ ಪಂಡೇರತೆ ಸೊ ಅವು ನಮ್ಮ ಕೂಡ ರಿಟರ್ನ್ ಪೋದು ತಲಪಾಡಿ ಅದು ಪೋದು ಅಂಚಿರ್ದು ಪಾಯರಾಪನ್ಗೆ ಅಂಚಿ ಪೋತೋಡು ಎಂಕ್ಲು ಆಕ್ಚುಲಿ ಮಧ್ಯಾಹ್ನ ಇಂಚ ನಾಡೊಂದಿತ್ತ ತಲಪಾಡಿ ರೂಟದ ಎಂಕ್ಲೆ ಗೊತ್ತಾಯ್ಜವು ಬಟ್ ಈ ಸೈಡ್ ಬರ್ತದ ಮೇರೆ ಕಾಲ್ ಮಂತದ ಮೇರ್ಲೆ ತೊಂಪೋಪೇರು ಆಕ್ಚುಲಿ ಮುಲ್ಪಾರ್ದು ವ್ಯೂಸ್ ಉಂಡವೆ ಬಯ್ಯದ ಪೊರ್ತು ಬಲೆ ಮಧ್ಯಾಹ್ನದ ಪೊರ್ತು ಏರ್ಲ ತತ್ತದ ಬರಚು ಇಂಕಂತೂ ಮಸ್ತ್ ಖುಷಿ ಅಂಡ್ ಮೇರೆಡಲ ನೆಕ್ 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 ಮಂತೊಂತೆ ಎಂಕ್ ಉಚ್ಚಿಲ ಎಂಡ್ ಪಾಯಿಂಟ್ ಕೊಡು ಏಪಾರ್ದು ಪರೊಂದುಲ್ಲ ತೇನು ಹಾ ಪಲ್ಲೆ ಹೂ ಪಲ್ಲೆ ಏಪಾರ್ದಿಂಚ ಪರೊಂದಿತ್ತ ಮೇರೆಡ ಪೋಯಿ ಇಂದು ಬಟ್ ಇನಿ ಟೈಮ್ ತಿಕ್ಕ ನಿಂಕ್ಲೆಗ್ ಪೋಯರೆ ಪಂಡ ನೆಕ್ಸ್ಟ್ ಫ್ಯಾಮಿಲಿ ಒಂಜಿ ದಿನ ಬರೋಡು ಫ್ಯಾಮಿಲಿ ಒಂದಿನ ಬತ್ತದ ಸುತ್ತಾಕೋಡು ಖುಷಿ ಅಂಡ್ ನೀರ್ದ ನಡುಟು ಆಮೇಟ್ ಈಮೇಟ್ ಗ್ರೀನರಿ ಬವೆ ಗೈಸ್ ಮೇರೆ ಅರಡ ಇನ್ಫಾರ್ಮೇಶನ್ ಪೂರ ದೆತೊನೊಂದುಲ್ಲೇರು ನಂಬರ್ ಪೂರ ಕಲೆಕ್ಟ್ ಮಂದೇರು ಓಕೆನಾ ಸೊ ಬರ್ರೆತ್ತಂಡ ಇಂಚಿ ಬಲ್ಲೆ ಇಂಚಿದ ನಿಯರ್ ಬೈ ತಕ್ಲೆ ಗೊತ್ತುಪ್ಪು ಕೆಲವರು ಗೊತ್ತಿಜಂದಾಕ್ಲೆ ಗೊತ್ತುಪ್ಪುನ ಕುಪ್ಪುಣತೆ ಸೊ ಬಲೆ ಓಕೆನಾ ಗೈಸ್ ನಮ್ಮನ ಆಂಡ್ ಬೋಟ್ ಹುಡ್ಕುಲ್ದು ಪೂರ ಆಂಡ್ ಸುತ್ತಾಕದ್ ಪೂರ ಆಂಡ್ ಅಂಡ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಇಂಕ್ ವಾವ್ ಗಾಳಿ ಶೋಕ್ ಬರ್ಪುಂಡ್ ಗೊತ್ತು ಮುಲ್ಪಂದೆ ಅಣ್ಣ ಕತ್ತಲೆ ಬರ್ಪುಡ್ ಮಾತ್ರ ಇತ್ತೆ ಬಯದ ಪುಡ್ತಾ ಅಣ್ಣತೆ ಗಂಟೆ ತಾಂಡ್ ಐನರೆ ಕತ್ತಲೆ ಬರ್ಪುಡ್ ಮಾತ್ರ ಬಟ್ ಸುಪೋಬುಂಡವೆ ನಾನೆಲ್ಲ ಉಳ್ಳೇರು ಅಲ್ಪ ಒಂತೆ ಜನ ಉಳ್ಳೇರು ಎನ್ನೊಂಜಿ ಮೈಕ್ ಆಫ್ ಅದು ಕೆಟ್ಟಿನಿ ಅಂಡ್ ಓಕೆ ನಮ್ಮ ಮೊಬೈಲ್ ಸ್ಟೋರೇಜ್ ಇಲ್ಲ ಇಜ್ಜಿ ಗೈಸ್ ಸೊ ನನ್ನ ಗಾಡಿ ದಡೆ ಪೋದು ತಿಕ್ಕೋನಿಕ್ಲೆ ಓಕೆನಾ ಸಂಡೇ ಜನ ಒಪ್ಪರಿಗೆ ಸಂಡೇ ಹಾಕ್ಲೆಗ್ ಮಾರ್ನಿಂಗ್ ಕಾಲ್ ಮಂತ್ ಬತ್ತಂಡ 7 ಹಿಡ್ದಾಕಲು ನಮ್ಮನ್ನ ಎಲ್ಲ ತೊಂಪೋಪೇರಿಗೆ ಬೋಟುಡು ಸೊ ಫೋಟೋ ಶೂಟ್ ಪೂರ ಬೆಸ್ಟ್ ಜಾಗ ಅವೆ ಸುಮಾರು ಜನ ಮುಲ್ಪ ಫೋಟೋ ಶೂಟ್ ಪೂರ ಮಲ್ದೇರು ಅಬ್ಬಾ ಬಟ್ ನಡಪೇರುಂಡು ಗೈಸ್ ತಲಪಾಡಿ ನಡಪೇರಿಜಿಗೆ ಡೈರೆಕ್ಟ್ ಪೋದು ಅಲ್ಪನೆ ರೀಚ್ ಆಪನ್ಗೆ ಮುಲ್ಪರ್ದು ನಡಪೇರುಂಡು ಓಕೆ ನಮ್ಮ ಮೊಬೈಲ್ ಡೆಡ್ ಅವನ್ ಬತ್ತಂಡು ಚಾರ್ಜ್ ಇಲ್ಲ ಖಾಲಿ ಅವನ್ ಬತ್ತಂಡು ಸ್ಟೋರೇಜ್ ಎಂಟು ಇಜ್ಜೆ ಇದೆ ಚಾರ್ಜ್ 9% ಉಂಡು ಓಕೆ ಮನೆಯನ್ನು ಕಂಟಿನ್ಯೂ ಮನ್ಪೆ ವ್ಲಾಗ್ ಒಂಜೆ ಇಲ್ಲಾಕ್ಬೋದು ಈಜಿನ ಗಾಡಿ ಚಾರ್ಜ್ ಇದ್ನಿ ಮನ್ಪೆ ಓಕೆನಾ ಅಂಡ್ ನಿಮಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಗಳಿಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ಸಬ್ಸ್ಕ್ರೈಬ್ ಮನ್ಪರ ಮರಪೊಚ್ಚಿ ಫಸ್ಟ್ ಟೈಮ್ ತಗೊಂಡುಲಾರ ನಾಂಡ ಓಕೆ ಕಂಟಿನ್ಯೂ ಮನ್ಪೆ ಗಾಡಿಡು ಬಾಯ್